ವಿಜಯ್ ಕುಮಾರ್ ಕೊಡಿಯಲ್ಬೈಲ್ ಉಳ್ಳೇರದು ಅಕ್ಕಲು ತುಳುನಾಡದ ನಾಟಕ ರಂಗದ ರಾಜಮೌಳಿಂದ ಬನೋಲಿ ಬದಲಾವಣೆ ಜಗತ್ತದ ನಿಯಮ ಅಂಚಾದ ಈ ನಾಟಕ ರಂಗಡು ಬದಲಾವಣೆ ಕಂದಿನಂಚಿನ ವಿಜಯ್ ಕುಮಾರ್ ಕೊಡಿಯಲ್ಬೈಲರು ಪೊರ್ಲ ಗಂಟದ ನಾಟಕ ಕೊಡ್ತೀರಿ. ಅದ್ಭುತವಾಗಿ ಮೂಡಿ ಬಂದಿದೆ. ಪ್ರಥಮ ಪ್ರಯೋಗದಲ್ಲಿ ಇಡೀ ಜನರನ್ನು ಬಡಿದೆಬ್ಬಿಸುವಂತಹ ಒಂದು ಅಪೂರ್ವವಾದ ನಾಟಕ ಇದು. ಸೂಪರ್. ಆ್ಯಂಡ್ ನಾವು ಶಿವಾಜಿ ವಂಶಸ್ಥರೇ. ನಾವು ಅದು ಶಿವಾಜಿ ಮಹಾರಾಜರು ನೋಡಿದ್ವಲ್ಲ, ಅದೇ ಒಂಥರ ತುಂಬ ಖುಷಿ ಆಯಿತು. ಶಿವಾಜಿನ ಒಂದು ಡೈಲಾಗ್ ಉಂಟು, ಮಾತೆರ್ನ ನೆತ್ತೆರ್ಲ ಕೆಂಪು ಅಣ್ಣ ಎನ್ನ ಮೇಟ್ ಕೇಸರಿನ ಎತ್ತರ ಬರತೊಂದು ಆ ಒಂದು ಡೈಲಾಗ್ ಬಾರಿ ಎಡ್ಡೆ ಡೈಲಾಗ್. ಮಾತೆರ್ ಲೈವ್ ಆದ ನಾಟಕ ತೂಯರ್ ನಂಡವರ ಮೈ ಕೊಕ್ಕೇರುಂಡು ಔಷುವರ್ ಎಸ್ ಶಿವದೂತ ಗುಳಿಗಾರದ ಬೇಕಾ ವಿಚಾರಣೆ ಮಿತ್ತ ಒಂದು ಮಸ್ತ್ ಹೋಪ್ಸ್ ಇತ್ತು. ಇನ್ನು ಎಂಚಿನ ಅಂದ ಕೆಂಡೆ ಕಟೀಲ್ಡ್ ಆ ಶಿವದೂತ ಗುಳಿಗಾರದ ಬೇಕಾ ಆ ಒಂದು ಲೆವೆಲನ್ನು ವಿಜಯಣ್ಣ ಬೇಕಾದ್ರೆ ಮೀಟ್ ಮಾಡಿದೆ. ಸೂಪರ್ಬ್. ಲಾಸ್ಟ್ ಸೀನ್ ಅಂತೂ ಅಲ್ಟಿಮೇಟ್. ಶಿವಾಜಿ ಪಾತ್ರದಂತ ಅದ್ಭುತವಾದ ಮಲ್ದಿರ ಅಂಚೆನೆ ಅಫ್ಜಲ್ ಖಾನ್ ಇಪ್ಪು ಹತ್ತಿರ ನಮ್ಮ ಔರಂಗಜೇಬನ ಪಾತ್ರ ಸೂಪರ್ ಮಲ್ದೇರಿ. ಮಾತ್ರ ಲೈವ್ ಆದ ನಾಟಕ ತೂಯರ್ ನಂಡವರ ಮೈ ಕೊಕ್ಕೇರುಂಡು ಔಷುವರ್. ಅದ್ಭುತ ನಾಟಕ, ಅದ್ಭುತ ಒಂದು ನಾಟಕ ಒಂದೊಂದು ದೇಶದ ಭಕ್ತಿದ ಒಂದು ಸಂಕೇತ ಪ್ರತೀಕ ಒಂದೇನು ನಾಟಕ ಮಲ್ಪರೆ ಬಾರಿ ಬಂಗಂಡು ಅವು ವಿಜಯಣ್ಣ ಮಲ್ತೇರಿ ಬಾಕಿ ತಗೊಳ್ಳು ಮಲ್ಪರೆ ಸಾಧ್ಯನೇ ಅಂಜ ಅದ್ಭುತ ಒಂಜಿ ವಿಷಯನು ರಂಗವೇದಿಕೆ ಕಂತೇರು ಒಂದು ಸಕ್ಸಸ್ ಆಗ ಶಿವದೂತಗಳಿಗೆ ಕೋಡೆ ಮುಟ್ಟ 700 ತಿರುವಾತನೆ ಒಂದು ನನ್ನ ಏತು ಬೇಗ 1000 ಮುಟ್ಟು ಪನೆಯರು ಸಾಧ್ಯ ಖಂಡಿತ 100% ರೋಮಾಂಚನ. ಒಂದು ಹಿಂದುತ್ವ ದೇಶಭಕ್ತಿ ಅಥವಾ ನಮ್ಮ ಭಾವನೆದ ಸಂಕೇತ ಒಂದು ವಿಜಯಣ್ಣಗೆ ಹೆಡ್ಸಪ್ ಅಡ್ಡೆ ಆತಂಡೆ ಮಾತೆರ್ಲ ಪನ್ಪೇರು ಮರಾಠಿ ರಂಗಭೂಮಿ ಶ್ರೀಮಂತ ಆತನ ಅನ್ನ ತುಳು ರಂಗಭೂಮಿలో ಶ್ರೀಮಂತ ಆವನ್ ಬಂದು ಪನ್ಪೇರು ಅಂಚ ಖುಷಿ ಉಂಡು. ಐದೊಟ್ಟಿಗೂ ನಮಗೆ ಜೋಕ್ಲೆಗೆ ಇಲ್ಲೆಗೆಲ್ಲ ತೆರಿಯುನು ನಮ್ಮ ಹಿಂದುತ್ವ ಪಂಡದ ಆದ ತೆರಿಯುನು ಅಂಚಿನ ವಿಷಯ ಕಾನ್ಸೆಪ್ಟ್ ಸೂಪರ್ ಕಾನ್ಸೆಪ್ಟ್. ನಾಟಕ ಅವ್ರವ್ರು ಮಾತೆರ್ಲ ಬಂತೀರ ಎಡ್ಡೆ ಆದ ಅನ್ನ ನಾಟಕ ಅಲ್ಟಿಮೇಟ್ ಏರೆಗ್ಲ ಪೋಡಿಗೆ ಅಜ್ಜಿ ಏರ್ಲ ಬುಕ್ ಮಾಡ್ಕೊಳ್ಳಿ ಸೂಪರ್ ನಾಟಕ ಸರ್. ಲೈಕ್ ಅದು ಮಸ್ತ್ ಲೈಕ್ ಅದು ಭಾರಿ ಪೊರ್ಲುದ ನಾಟಕ ದಾಯಕ ಬನ್ನಾಗ ಫಸ್ಟ್ ಶೋಟು ಇಂಚಿನ ಈತ ಸೆಟ್ಟದ ನಾಟಕವನ್ನು ಈ ರೀತಿ ಒಂಜಿ ರಂಗೋಡು ಕೊಡ್ತಿರ ಪನ್ನಾಗ ಅವು ಒಂಜಿ ಸಾಹಸ ದಾಯಕ ಬಣ್ಣ ಒಂದು ತಪಸ್ಸು ಒಂದು ಈ ರೀತಿ ಒಂದು ತಪಸ್ಸು ಎತ್ತಬೇಡ ಮಲ್ದಿನ ಹತ್ರ ಈ ರೀತಿ ನಾಟಕ ಮೂಡ್ದು ಬೈದಂಡು ಮಾತ ಕಲಾವಿದರೆಲ್ಲ ಜೀವ ಕೊಡ್ತಾರೆ. ಎಡ್ಡೆ ವಾಯ್ಸ್ ಎಡ್ಡೆ ಮ್ಯೂಸಿಕ್ ಎಡ್ಡೆ ನಿರ್ದೇಶನೋಡು ಪೊರ್ಲುದ ನಾಟಕ ಮೂಡ್ದು ಬೈದಂಡು ಒಂದು ಒಂಜಿ ಸಾರ ಶೋ ಆದು ನಮ್ಮ ತುಳುನಾಡಿಗೆ ಒಂಜಿ ಕೀರ್ತಿ ಕನ್ನಡ ಬಂದಿಂಗಲ್ಲ ಆಸೆ. ಅವು ಸ್ಪಷ್ಟ ಚಿತ್ರಣ ಬೈದನು ದೇವಣ್ಣ ನೆತ್ತ ಬಗ್ಗೆ ನನ್ನ ಜನಕಲೆ ಗೊತ್ತಾವಡು ಅವಳ ಅವೆಲ್ಲ ನಮ್ಮ ಮಾತು ಇಂದ ತುಳು ಭಾಷೆ ಉಂಡದೆ ಅವೇನು ಸ್ಪಷ್ಟವಾದ ತೋಯ ಪಾದಿರ ಮಸ್ತ್ ಖುಷಿ ಆಂಡು ಫುಲ್ಲು ತೋಯ ಅದ್ಭುತ ಲಾಯ್ಕ್ ಆತ ಪಂಡ ಒಂದು ಹಿಂದುತ್ವದ ಬಗ್ಗೆ ಮಸ್ತ್ ಖುಷಿ ಆಂಡು ನಾನಾಂಡಲ ಒಂತೆ ಪಂಡ ನಮ್ಮ ಹಿಂದುಲ್ನ ಜೋಕುಲು ಅಂತೆ ರೆಡಿ ಆವಡು ಖುಷಿ ಆಂಡು ರೆಡ್ಡಿ ಸೂಪರ್. ಆ್ಯಂಡ್ ನಾವು ಶಿವಾಜಿ ವಂಶಸ್ಥರೇ. ನಾವು ಅದು ಶಿವಾಜಿ ಮಹಾರಾಜರು ನೋಡಿದ್ವಲ್ಲ, ಅದೇ ಒಂಥರ ತುಂಬ ಖುಷಿ ಆಯಿತು. ಫುಲ್ ಎಕ್ಸೈಟ್ಮೆಂಟ್, ಫುಲ್ಲು ಕೂಗಿದ್ದು ಬೊಬ್ಬೆ ಹಾಕಿದ್ದೆಲ್ಲ ಮಾಡಿದ್ದು ತುಂಬ ಖುಷಿ. ರೋಮೆಲ್ಲ ಫುಲ್ ಇದಾಗಿತ್ತು, ತುಂಬ ಎಂಜಾಯ್ ಮಾಡಿದ್ದು, ತುಂಬ ಖುಷಿ ಆಯಿತು. ಸೂಪರ್ ಸೂಪರ್ ಸೂಪರ್. ನೋಡಬೇಕು, ಅದು ಇನ್ನು ಪುನಃ ಹೇಗಿದ್ರೆ ನೋಡುವಂತಲೇ ಆಗ್ತದೆ. ನಾವು ಎಷ್ಟಾದ್ರು ನಮ್ಮ ರಾಜರಲ್ವಾ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಒಳ್ಳೆಯದು ತುಂಬ. ಶಿವದೂತಗಳಿಗೆ ಹೇಗೆ ಮಾಡಿದ್ದಾರೆ ಅದೇ ಸಿಸ್ಟಮಲ್ಲಿ ಮಾಡಿ ತುಂಬ ಒಳ್ಳೆಯದು. ಅಂದರೆ ಆ್ಯಕ್ಟಿಂಗ್ ಒಬ್ಬರೊಬ್ಬರದ್ದು ಸೂಪರ್ ಅಂದರೆ ಸೂಪರ್, ತುಂಬ ಒಳ್ಳೆಯದು. ಏನು ಇದಾಗಲಿದೆ, ತುಂಬ ಫಸ್ಟ್ ಕ್ಲಾಸ್. ಈ ನಾಟಕದ ಮೈ ರೋಮಾಂಚನ ದೇವಂಡ ಹಿಂದೂ ಸಮಾಜ ಸಾಮ್ರಾಟ ಶಿವಾಜಿ ಮನೆ ಖುಷಿ ಅವೇನು ಈ ನಾಟಕ ರೂಪ ಸೋಜಾದ ಕೊಡಿಯಲ್ಬೈಲ್ ಅಕನ ಪೂರ ಟೀಮ್ಗಳ ಅಭಿನಂದನೆ ನನ್ನಲ್ಲ. ಈ ಅನ್ನ ಒಂದು ವಿಷಯ ಬಂಡ ಇಡೀ ಹಿಂದೂ ಜವನ ಬರ್ತದೆ ಇದು ಬಾಂಧವ್ಯ ಇರುತ್ತೆ ಈ ನಾಟಕ ತೋಡು ಆ ಮೂಲಕ ಕೊಡಿಯಲ್ಬೈಲ್ಗೆ ನನ್ನೆಲ್ಲ ಸಪೋರ್ಟ್ ಮಾಡ್ಕೊಡೋದು ನನ್ನ ಆಸೆ. ಶಿವದೂತ ಗುಳಿಗೆ ನಾಟಕದ ಪಕ್ಕ ಈ ನಾಟಕದನಾಗ ಅವು ಭಯಂಕರ ಆರ್ನ ವಿಜಯಣ್ಣನ ನಾಟಕದ ಬಗ್ಗೆ ದಾಲ ಪನ್ರೆಜ್ಜಿ ಅವ್ರನ್ನ ಅಂಚಿನೇ ನೆಪ್ಕೊಂಡು ಆತ ಜವಾಬ್ದಾರಿ ಆತ ಶಿಸ್ತು ಕಲಾವಿದರಲ್ಲಿ ಅಂಚೆನೆ ಮಗ್ಲಿಂಗ್ ಆ ಟೈಮ್ ಪೋತಿ ನಿನ್ಗೆ ಗೊತ್ತಾ ಜಕಲ 2-4 ಗಂಟೆ ಬಂದು ಹೆಂಗ್ಲಿದ್ದು ಎಂಡ ನನಗೆ ಹೆಂಗ್ಲಿ ಅವಂತೂ ಲಾಸ್ಟ್ದ ಸೀನ್ ಅಂತೂ ನಿಜವಾದ್ಲ ಮರೆಪೆರ ನಿಜ ಅನ್ನೋ ಆಲ್ ದ ಬೆಸ್ಟ್. ಮಸ್ತ್ ಶೋ ಆಡು ಶಿವದೂತಗಳಿಗೆಲ್ಲ ಜಾಸ್ತಿ ಪ್ರದರ್ಶನ ತಿಕ್ಕಾಡು ಬಂದಂಗೆ ಮಾತೆಲ್ಲ ಅದಕ್ಕೆ ಮಸ್ತ್ ಖುಷಿ ಆಂಡು ಏನು ಪಂಡ ಒಂಜಿ ಸಿನಿಮ್ಯಾಟಿಕ್ ಎಕ್ಸ್ಪೀರಿಯನ್ಸ್ ಕೊಡ್ತಿರೋದು ಅವು ಮಸ್ತ್ ಲಾಯ್ಕಾಂಡು ಬೊಕ್ಕ ಇವನ್ ಅಲ್ಪ ಶೋಸ್ ಪೂರ ಬನ್ನಾಗ ಒಂಜೊಂಜಿ ಸೀನ್ಗೆ ಕಲರಿಂಗ್ ಪೂರ ಮಲ್ಪಿರೋದು ಅವು ನಾಟಕಡು ಒಂಜಿ ವಿಭಿನ್ನ ಪ್ರಯತ್ನ. ಈವನ್ ಸೀನ್ ಚೇಂಜ್ ಆಪಿನ ಪೂರ ಉಂಡದೆ ಅವು ಬರೀತ ಸೈಡ್ ರಿಂಗ್ಸ್ ಅವಡು ಅವು ಪೂರ ಫಾಸ್ಟ್ ಚೇಂಜಿಂಗ್ ಗೊತ್ತಾಂಡೆ ಐತ ಎಕ್ಸ್ಪೀರಿಯನ್ಸ್ ಅವು ಮಸ್ತ್ ಖುಷಿ ಆಂಡು. ಬೊಕ್ಕ ಯಾನು ದಾದಪ್ಪ ನೋಡೊಂದು ಪಂಡ ವಿಜಯ್ ಕುಮಾರ್ ಕೊಡಿಯಲ್ಬೈಲ್ ಉಳ್ಳೇರದು ಅಕ್ಕಲು ತುಳುನಾಡದ ನಾಟಕ ರಂಗದ ರಾಜಮೌಳಿಂದ ಬನೋಲಿ. ನೆಕ್ಸ್ಟ್ ಯಾರು ಒಂಜೊಂಜಿ ವಿಭಿನ್ನ ಪ್ರಯತ್ನ ಮಲ್ತೊಂದುಲ್ಲೇರಿ. ಸೊ ಹಿಟ್ ಆಪುಂಡು ನಾಟಕ ಮಸ್ತ್ ಖುಷಿ ಆಪುಂಡು ಪಂಡ ಜನಕ್ಲೇನು ಹೋಲ್ಡ್ ಮಲ್ತು ದೀಪುಂಡು. ಡೈಲಾಗ್ಸ್ ಪೂರ ಅವು ಪೃಥ್ವಿ ಅಂಬರ್ ಸರ್ನ ವಾಯ್ಸ್ ಉಂಡು ಮಸ್ತ್ ಖುಷಿ ಆಪುಂಡು ಕೇಂದ್ರೆ
ಓವರಾಲ್ ಮಾತೇನಲ್ಲ ಪರ್ಫಾರ್ಮೆನ್ಸ್ ಪೂರ ಎಕ್ಸ್ಪ್ರೆಷನ್ ಪೂರ ಉಂಡದು ಅವು ಒಂಜಿ ಬೇತೇನೆ ಎಕ್ಸ್ಪೀರಿಯನ್ಸ್ ಪಂಡ ಅವು ಲೈಟ್ಸ್ ಪೂರ ಲೈವ್ ಅದು ತೋಜುದು ಬಾರಿ ಲಾಯ್ಕ್ ಬೈದೇನೆ ಎಂಕ್ ಯಾನು ಈಚ್ ಆ್ಯಂಡ್ ಎವ್ರಿ ಸೀನ್ ಎಂಜಾಯ್ ಮಲ್ದೆ ಮಸ್ತ್ ಖುಷಿ ಆಂಡ್ ಹಿಟ್ ಆಪುಂಡು ಸೂಪರ್ ಹಿಟ್ ಆಪುಂಡು ಬಾರಿ ಶೋಕ ಆತಂಡು ಪಂಡ ಒಂದು ಸಭೆ ಆ ಬೊಬ್ಬೆ ಪೂರ ಕೇನ್ನಾಗ ಪ್ರತಿ ಒಂಜಿಲ್ಲ ಸೆಟ್ಟಿಂಗ್ ಹಿಡಿದು ಬರ್ತಿನ ವಾಯ್ಸ್ ಆ ಮ್ಯೂಸಿಕ್ ಪ್ರತಿ ಒಂಜಿ ಥರ ಒಂಜಿ ಫಿಲ್ಮ್ ತೂಯಿಲಕ ಒಂದಿತ್ತಂಡು ನಾಟಕ ನಾ ಒಂದಿತ್ತು ಮಸ್ತ್ ಶೋಕ ಆತಂಡು ಶುಭವಾಗಿ ಸೂಪರ್ ಲೈಕ್ ಆತಂಡು ಇಷ್ಟ ಸೆಟ್ಟಿಂಗ್ ಅದು ಮಸ್ತ್ ಇಷ್ಟ ಅಂದು ಬೊಕ್ಕ ಆ್ಯಕ್ಟರ್ನಾಗ ಆ್ಯಕ್ಟಿಂಗ್ ಒಂದು ಪಂಡ್ರೆ ಇಜ್ಜಿ ಬೊಕ್ಕ ಡಬ್ಬಿಂಗ್ ಕರೆಕ್ಟ್ ಪರ್ಫೆಕ್ಟ್ ಆಗುತ್ತೆ ಒಲ್ಲ ಒಂದು ಬೋರಿಂಗ್ ಆತಿಜಿ ಫಸ್ಟ್ ಲಾಸ್ಟ್ ಮುಟ್ಟಲ ಒಂಜಿ ಕುತೂಹಲ ರೀತಿ ಇರುತ್ತಂಡು ಬೊಕ್ಕ ನಮ್ಮ ಹಿಂದೂ ಸಮಾಜದ ಬಗ್ಗೆ ಹಿಂದೂ ಧರ್ಮದ ಬಗ್ಗೆ ಒಂಜಿ ನಾಲ ಒಂಜಿ ಹೆಮ್ಮೆ ಬರ್ಪಿನಂಚಿನ ನಾಟಕ ಜೈ ಶಿವಾಜಿ ಸೂಪರ್ ಆತನು ಲಾಯ್ಕ್ ಆತನು ಹಿಂಗೆ ಮಸ್ತ್ ವೆಯ್ಟ್ ಮಾಡ್ತಂದಿತ್ತ ಸುಮಾರು ಸಮಯ ಹಿಡಿದು ಖುಷಿ ಅಂಡು ಬರ್ತಿನ ಪಂಡ ಹಿಂಗೆ ಎಕ್ಸ್ಪೆಕ್ಟ್ ಮಾಡ್ತಿಲ್ಲ ಭಾರಿ ಲಾಯ್ಕ್ ಆದ ಬೈದನು ಶಿವಾಜಿ ಸೂಪರ್ ನಾಟಕ ಖುಷಿ ಆ್ಯಂಡ್ ಡೈಲಾಗ್ ಅವಾರ್ಡ್ ಲೈಟಿಂಗ್ ಇಡೀ ನಾಟಕದ ಪ್ಲಸ್ ಪಾಯಿಂಟ್ ಲೈಟಿಂಗ್ ನಮ್ಮನ ಕೊಡೇಲ್ಬೈಲ್ ನಮಗೆ ಸೂಪರ್ ಲೈಟಿಂಗ್ ಸೆಟ್ಟಿಂಗ್ ಅವಾರ್ಡ್ ಆ್ಯಕ್ಟಿಂಗ್ ಅವಾರ್ಡ್ ಪ್ರತಿಯೊರಿಯರ ವಾಯ್ಸ್ ಪ್ರತಿಯೊಬ್ಬರನ್ನ ನವೀನಣ್ಣನ ಸೂಪರ್ ಆತನು ಮಾತಿರಲ್ಲ ಹಿಂಗೆ ಸೂಪರ್ ಡೈಲಾಗ್ ಆತೀನಿ ಶಿವಾಜಿನ ಒಂಜಿ ಡೈಲಾಗ್ ಉಂಡು ಮಾತೆರ್ನ ನೆತ್ತೆರ್ಲ ಕೆಂಪು ಅಂಡ ಎನ್ನ ಮೇಟ್ ಕೇಸರಿನ ಎತ್ತರ ಬರತೊಂದು ಒಂಜಿ ಡೈಲಾಗ್ ಭಾರಿ ಎಡ್ಡೆ ಡೈಲಾಗ್ ಬೊಕ್ಕ ಪ್ರತಿಯೊಂಜಿಲ ಕ್ಲೈಮ್ಯಾಕ್ಸ್ ಅವಡು ಕ್ಲೈಮ್ಯಾಕ್ಸ್ ಅಂತೂ ಸೂಪರ್ ಉಂಡು ಒಂಜಿ ವಿಭಿನ್ನವಾಯಿನ ಒಂಜಿ ಡ್ಯಾನ್ಸ್ ಮಲ್ದೇರು ಭಾರಿ ಸೂಪರ್ ಆತಂಡು ಐಟ್ ಮಾತೇರ್ನಲ್ಲ ಪರ್ಫಾರ್ಮೆನ್ಸ್ ಎಡ್ಡೆ ಆತಂಡು ಡೈರೆಕ್ಷನ್ ಅಂಚನೆ ಡೈಲಾಗು ಪ್ರತಿಯೊಂಜಿಲ ಸೂಪರ್ ಶಿವಾಜಿ ತೂಲೆ ಎಲ್ಲಂಜಿ 13 ತಾರೀಕಿಗೆ ಟೌನ್ ಹಾಲ್ಡ್ ಉಂಡು ನಮ್ಮನ ಸೂರಜಣ್ಣೆ ಅಂಚೆ ಆರ್ನ ಬ್ರದರ್ ಮಲ್ತೊಂದಿಲ್ಲೇರು ಬೊಂಬಟ್ ಬ್ರದರ್ಸ್ 13 ತಾರೀಕಿಗೆ ಮಿಸ್ ಮಲ್ಪೊಡ್ಚಿ ಸೂಪರ್ ನಾಟಕ ಎಡ್ಡೆ ಇಜ್ಜಿನ ನಾಟಕ ಬೊಕ್ಕ ಏನಡ ಪನ್ಲೆ ಬರ್ತದೆ ಎಡ್ಡೆ ಇಜ್ಜಿ ನಾಟಕ ಸೂಪರ್ ನಾಟಕ ಪ್ರತಿಯೊರೆಲ್ಲ ತೂಲೆ ಜೈ ಶಿವಾಜಿ ವಿಜಯ್ ಕುಮಾರ್ ಒಂಜಿ ನಾಟಕ ತೂಪುನು ಪನ್ನ ಕೊಂಚ ಬಾರಿ ಮಲ್ಲ ಒಂಜಿ ಎಂಕಲೊಂಜಿ ಒಂಜಿನ ಸಾಧನೆ ಮಲ್ತಿಲೇಕ ನಮ್ಮ ಒಂಜಿ ನಾಟಕದ ಕಲಾವಿದರ್ನಕಲು ಯಾನ್ ಬೊಂಬೈಡ್ ಅಶೋಕ್ ಕುಮಾರ್ ಕೊಡ್ಡೆಡ್ಕ ಪಂದು ಯಾನ್ ಪುದಾರ್ಡ್ ಉಲ್ಲೇನು ಎನ್ನೆಲ್ಲ ಕೊಡ್ಡೆಡ್ಕ ಕ್ರಿಯೇಷನ್ಸ್ ಪನ್ಪಿನ ನಾಟಕವನ್ನು ಮಲ್ತೊಂದುಲ್ಲೇನು ವಿಜಯಣ್ಣೆ ಬತ್ತೆರಡು ಏಪಲ್ ಎಂಕ್ಲೆಗ್ ಒಂಜಿ ನಾಟಕದ ಗುರುವಾರ ಒಂಜಿ ನಾಟಕ ತೂಡುಂದೆ ಯಾನ್ ಪುತ್ತೇಡು ಬ್ರಹ್ಮಕಲಶ ಎತ್ತುಂಡು ಬ್ರಹ್ಮಕಲಶ ಎಂಕಲ್ನ ಗ್ರಾಮ ಬ್ರಹ್ಮಕಲಶದ ದೇವರಿಗೆ ಕೈ ಮುಗಿದು ನಾಟಕ ತೂವರೆ ಬತ್ತೆ ನಾಟಕ ತೂದು ಭಾರಿ ಖುಷಿ ಆಂಡ್ ನನ್ನ ಬೊಂಬೈಗೆ ಬಂದಾಗ ಈ ನಾಟಕ ಬೊಕ್ಕಲ ಶಾರ್ಪಾದ ಬರುವುದು ಎಂಕಲ್ನ ಆಲೋಚನೆ ಮಾದ ಕಲಾವಿದರ್ನಕುಲ್ಲ ಭಾರಿ ಎಡ್ಡೆಡು ಆ್ಯಕ್ಟಿಂಗ್ ಮಲ್ದಿರು ಅಭಿನಯ ಮಲ್ದಿರು ಈ ನಾಟಕ ನನಲಾತು ಎಡ್ಡೆ ಆವಡು ನೆಟ್ಟಿತ್ತಿನ ಸಂದೇಶ ಮಾತ ನಮ್ಮ ಹಿಂದೂ ಸಮಾಜ ಬಾಂಧವರಿಗೆ ಮುಟ್ಟಡು ಬಂದು ಏನು ಆಶಯ ಮಲ್ತಂದು ಇನ್ನು ರಡ್ಡು ಪಾತ್ರ ಮುಗಿಪೆ ಈ ಪರಮ ಪುಣ್ಯವಾಯಿನಂಚಿನ ಕಟಿಲ್ದಪ್ಪನ ಜಾಗಡಿ ಒಂಜಿ ವಿಶೇಷವಾಯಿನ ವಿನೂತನ ಪ್ರಯೋಗ ಅಂಚಾದಿ ಒಂಜಿ ನಾಟಕತ್ ನಂಗೆ ಒಂಜಿ ವಿಶೇಷವಾದ ಪ್ರತಿಯೊಂಜಿ ಮನುಷ್ಯನಲ ಮೈ ರೋಮಾಂಚನ ಆಪನ ವಿಷಯ ಅಂಚಾದ ಅಪ್ಪಡ ಒಂಜಿ ಪ್ರಾರ್ಥನೆದಾದ ಬಂಡ ಮಹಾಕಾಳಿಯಾದ ನಮ್ಮ ಹಿಂದೂ ಸಮಾಜಗಾವಡು ಅತಡ ಜನಕುಲೆ ಬತ್ತಿನ ಮಾತು ದುರಿತಲನ್ನು ದೂರ ಮಲ್ಪಡು ಮಹಾಲಕ್ಷ್ಮಿಯಾದ ವಿಶೇಷವಾದ ಈ ನಾಟಕ ತುಂಬ ಯಶಸ್ಸನ್ನು ತೂವಡು ಮಹಾಸರಸ್ವತಿಯಾದ ನೆತ್ತ ಮಾತ ಜಾಗೃತಿನ ಸರಸ್ವತಿಯಾದ ಮೂಡಿಸಾವಡು ಎನ್ನೊಂಜಿ ರಡ್ಡು ಪಾತ್ರ ಪೊರ್ಲಾದ ಮಸ್ತ್ ಎಡ್ಡೆ ಆತಂಡು ತುಳುನಾಡು ಇಂಚಿನ ಇದಮುಟ ಆತಜಿ ನನಲ್ಲ ಅವರ ಸಾಧೇಜಿ ವಿಜಯಣ್ಣನ ಸಾರಥ್ಯೋಡು ಇಂಚಿನ ಒಂಜಿ ಎಡ್ಡೆ ಪ್ರಯತ್ನ ಮಲ್ದೇರು ಆರೆಗೆ ದೇವರು ಎಡ್ಡೆ ಮಲ್ಪಡು ಬಂದು ಎಂಕಲ ತುಂಬುರದೆ ಹಾರೈಕೆ ಬದಲಾವಣೆ ಜಗತ್ತದ ನಿಯಮ ಅಂಚಾದ ಈ ನಾಟಕ ರಂಗಡು ಬದಲಾವಣೆ ಕಂದಿನಂಚಿನ ವಿಜಯ್ ಕುಮಾರ್ ಕೊಡಿಲ್ಬೈಲ್ರು ಪೊರ್ಲ ಗಂಟದ ನಾಟಕ ಕೊಡ್ತೇವೆ ಜೈ ಶಿವಾಜಿ ಹರ ಹರ್ ಮಹಾದೇವ್ ಪನ್ಪ ಆತೆ ಮಾತಾ ಈ ಸುರುತ ಪ್ರಯೋಗನೇ ಈತಿ ಉಂದಾನಗ ನನದ ಪ್ರಯೋಗ ಎಂಚಪ್ಪು ಪನ್ಪಿನಂಚಿನ ನಿರೀಕ್ಷೆಡುಲ್ಲ ಮಾತೆರೆಗ್ಲ ದೇವರೆಡ್ಡೆ ಅನ್ಪಡು ಬಾರಿ ಪೊರ್ಲಾತಂಡು ಛತ್ರಪತಿ ಶಿವಾಜಿ ಮಹಾರಾಜರನ ಬಗ್ಗೆ ನಮ್ಮ ಇತಿಹಾಸ ಬೊಕ್ಕ ಇಂಚ ಮತ್ತ ತೂದಿತ್ತಂಡಲ್ಲ ಇನಿ ಒಂಜಿ ನಾಟಕದ ಮುಖಾಂತರ ಛತ್ರಪತಿ ಶಿವಾಜಿಯರ್ನ ಇಡೀ ಜೀವನದ ಚರಿತ್ರೆಯನ್ನು ನಮ್ಮೆದುರು ದೀಪಿನ ಮುಖಾಂತರ ಇಡೀ ಹಿಂದೂ ಸಮಾಜಗೊಂಜಿ ಕುಡರ ಶಕ್ತಿನ ಕೊರ್ಪಿನಂಚಿನ ಬೇಲೆನ ವಿಜಯ್ ಕುಮಾರ್ ಕೊಡಿಯಲ್ಬೈಲ್ ಪ್ರಕಾರನ ತಂಡ ಮಲ್ದನು ಅದಕ್ಕೆ ತುಂಬ ಅಭಿನಂದನೆ ಸಲ್ಲಿಸವಂದಲ್ಲ ಅಂಚಿನ ಒಂದು ಕುಡರ ತುಳುನಾಡು ಜಾಗೃತ ಮಲ್ದಿನಕ್ಕೋಸ್ಕರ ಇಡೀ ತಂಡಕ್ಕೂ ಅಭಿನಂದನೆ ಸಲ್ಲಿಸವಂದಲ್ಲ ಅದ್ಭುತವಾಗಿ ಮೂಡಿ ಬಂದಿದೆ. ಪ್ರಥಮ ಪ್ರಯೋಗದಲ್ಲಿ ಇಡೀ ಜನರನ್ನು ಬಡಿದೆಬ್ಬಿಸುವಂತಹ ಒಂದು ಅಪೂರ್ವವಾದ ನಾಟಕ ಇದು. ಹಿಂದೂ ಸಮಾಜಕ್ಕೆ ಇನ್ನಷ್ಟು ಚೈತನ್ಯ ತುಂಬುವುದಕ್ಕೆ ಈ ನಾಟಕ ಸಂಪೂರ್ಣ ಸಹಕಾರಿಯಾಗಿದೆ. ಇಲ್ಲಿನ ಎಲ್ಲ ಪ್ರತಿಯೊಂದು ತುಳುವರು ಕೂಡ ಇದನ್ನು ನೋಡುವುದರ ಮೂಲಕ ನಮಗೆ ಮತ್ತೆ ಭಾರತಕ್ಕೆ ಮತ್ತೊಂದು ವೈಭವದ ಸ್ಥಾನ ಬರಲಿ, ಭಾರತ ವಿಶ್ವಗುರು ಆಗೋದಕ್ಕೆ ಈ ಒಂದು ತುಳು ನಾಟಕ ಪ್ರೇರಣೆ ಕೊಡಲಿ ಅಂತ ನಾನು ಅಪೇಕ್ಷಿಸ್ತೇನೆ. ನಮಸ್ಕಾರ.
ಸುರುಕಾದ ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತೆರೆಗ್ಲ ಎನ್ನ ಒಂಜಿ ಸೊಲ್ಮೇಲು ನಾಟಕದ ಬಗ್ಗೆ ಪನ್ಪಿನಾಂಡ ನಮ್ಮ ವಿಜಯ್ ಕುಮಾರ್ ಕೊಡಿಯಲ್ಬೈಲ್ನ ಪ್ರತಿಯೊಂದು ನಾಟಕದ ಶೋ ಕುಪ್ಪುಂಡು. ಸೊ ಒಂದು ನಮ್ಮ ಪ್ರಥಮ ಪ್ರದರ್ಶನ ಇನಿ ನಮ್ಮ ಕಟೀಲ್ದ ಅಪ್ಪನ ಸನ್ನಿಧಿ ನಡೆತದುಂಡು. ನಾಟಕದ ಬಗ್ಗೆ ಪನ್ಪಿನಾಂಡ ಫುಲ್ ಒಂಜಿ ಗೂಸ್ ಬಂಪ್ಸ್ ಅಂದೆ ಪನೊಲಿ ಇರ್ನ ಡೈರೆಕ್ಷನ್ ಅವಾರ್ಡ್ ಆರ್ನ ರಂಗ ವಿನ್ಯಾಸ ವಸ್ತ್ರ ಅಲಂಕಾರ ಪ್ರತಿಯೊಂಜಿಲ್ಲ ಮಸ್ತ್ ಶೋಕ್ ಆತಂಡು. ಸೊ ನಾಟಕ ಎಂಚೊಪ್ಪು ಬಂದು ತೂಯರೆ ಬತ್ತಿದ್ದೆ ಮಸ್ತ್ ಶೋಕ್ ಆತಂಡು. ಎಲ್ಲಂಜಿ ಮಾರ್ಚ್ 13 ಬೊಂಬಾಟ್ ಬ್ರದರ್ಸ್ ನಮ್ಮ ಸೂರಜಣ್ಣ ಬೊಕ್ಕ ವಾಸ್ತವಣ್ಣನಕ್ಲ ಟೌನ್ ಹಾಲ್ ಉಂಡು. ಸೊ ಐಕ್ಲ್ಯಾನ್ ಬರೋಂದಿಲ್ಲ. ಸೊ ಮಾತಿರ್ಲ ಬಲ್ಲೆ ಏರ್ಪುರ ಇನಿ ಈ ನಾಟಕ ತೂಯರ ಬೈದಿಜರು. ಸೊ ಎಲ್ಲಂಜಿ ಮಾರ್ಚ್ 13 ಕೊಡೋರ ಬರೋಂದಿಲ್ಲ. ಮಾರ್ಚ್ 13 ಟೌನ್ ಹಾಲ್ ಮಿಸ್ ಮಲ್ಪಂದೆ ಬಲ್ಲೆ. ಸೊ ಟಿಕೆಟ್ ಆಲ್ರೆಡಿ ಆರ್ನ ಫೇಸ್ಬುಕ್ ಬೊಕ್ಕ ಸೋಷಿಯಲ್ ಮೀಡಿಯಾಡ್ ಪಾಡ್ದೇರು. ನಾಟಕದ ಬಗ್ಗೆ ಬೊಕ್ಕ ನಮ್ಮ ಚಿತ್ರಕಥೆ ಅವಡು ನಮ್ಮ ಶಶಿರಾಜ್ ಕಾವರು ಬೊಕ್ಕ ನಿರ್ದೇಶನ ವಿಜಯ್ ಕುಮಾರ್ ಪ್ರತಿಯೊಂದು ಕಲಾವಿದರೆಲ್ಲ ಮಸ್ತ್ ಪೊರ್ಲುಡು ಮಾಡ್ತಿದ್ದಾರೆ. ಸೊ ಒಂದು ಇನ್ನಿತ ಫಸ್ಟ್ ಶೋ 1000 ಶೋಲ ಮುಲ್ಪನೆ ಅವಾರ್ಡ್ ಬಂದು ದೇವಡ ನಟ್ವೆ. ಥ್ಯಾಂಕ್ ಯು.